ಅಕ್ಕ ಅಣ್ಣ ಎಂಜಲ್ಲರ್ ಯಾನಿಕ್ಲ ರಾಜರು ಕಲ್ಲಡ್ಕ ಟಿನ್ ಟಿನ್ ತಿರಡಿನ್ ಟಿನ್ ತಿರಡಿನ್ ಟಿನ್ ತಿರಡಿನ್ ಡಿನ್ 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 ಟಿನ್ ತಿರಡಿನ್ ಟಿನ್ ತಿರಡಿನ್ ಟಿನ್ ತಿರಡಿನ್ ಡಿನ್ ಡಿನ್ ಮ್ಯೂಸಿಕ್ ಇಜ್ಜತಿ ಏಕ ನಮನೆ ಮ್ಯೂಸಿಕ್ ವಾಡ್ನಿ ಕ್ಯಾಮರಾ ಅಲ್ಲಿ ಎದುರುದಿತ್ತು ಲೈಟ್ ಅಲ್ಲಿ ಸೂರ್ಯನ ಬೂರೊಂದುಂಡು ಮೈಕ್ ಅಲ್ಲೇ ಕೈಟ್ ವಾದೋದನಿ ಮೇಕಪ್ ಟೊಮಟೆ ಉಂಡು ರೆಡಿ ಆ್ಯಕ್ಷನ್ ಒಬ್ಬೋ ಆ್ಯಕ್ಷನ್ ಪಣ್ಣಾನೆ ಕೆಲವು ಪೋಡ್ತಾನೆ ಬೇರೆ ಗೊತ್ತಾನೆ ಈ ಹೊಸ ಹೊಸ ಕಲಾವಿದರ್ನಕ್ಲಿ ಆ್ಯಕ್ಷನ್ ಪಂಡಿಟ್ಟಿಗೆ ಜಲ್ಕ ಕೊಡ್ತಾರೆ ಇದು ಆಯ್ತಂದು ಇನ್ನೊಮ್ಮೆ ಅಂತ ಅಲ್ಪ ಅವ್ರ ಲೈಟ್ ಅವು ಸುಧಾರ ಮುಖ್ಯ ಒಟ್ಟ ಜುಕ್ಕಾಪುಂಡು ಆಯ್ತದ ಆಪುಂಟೆ ಬುಲುದು ಯಾನು ಮುರಡೆಂಚೂರು ಪಾತೇರಿ ಅದೇ ಅವನಡಿ ರಾಜರ ಇರು ಮೈಕ್ಕಡು ಇರು ಪಾತೆರಗೆ ಒಂಜಿ ಇರೈಕ್ ಮೈಕ್ ಅಂದು ಎದುರು ಕೈಟ್ ಪಾತನೋಡು ಇಂಚೆದು ಪಾತೆರೋಡು ಒಂದು ಅಪ್ಪಲ ಸರಿ ಕೇಂಡು ಎಂಗ್ಲಿ ಕೇಂಜಿ ಬಂದು ಎಂಜಿ ಹೋದ್ರೆ ಈ ಮೊಬೈಲ್ ಪೂರ ನಮ್ಮ ರೆಕಾರ್ಡ್ ಒಂಪತ್ತ ಅದನ್ನ ಗಾಲು ಪೂರ ಹರ್ಕೊಂಡು ನಮಕ್ಕೆ ಪೂರ ಅವಸ್ಥೆ ಇಜ್ಜಿ ಒಂಜಿ ಮೊಬೈಲ್ ದೀಪುನಿ ಪಾತೆರ್ನಿ ಯಾನಿ ನಿಕ್ಲೆದ್ರು ದಾಯ ಬತ್ತನೆ ಮಲ್ಲೆ ದಾಯಗಾದಿಪ್ಪು ಎಡ್ಡ ವಿಷಯ ಬಂದ್ವ ಇದೆ ಪಣ ನಡತನ ವಿಷಯ ಒಂಜಿ ನಾಚಿಕೆಟ್ನ ವಿಷಯ ನಾಚಿಕೆಟ್ನತ್ತಿ ನಾಚಿಕೆಟ್ನಲ್ಲವು ಒಂಜಿ ಕಲ್ವೆ ಆಯ್ನ ಒಂಜಿ ಎಡ್ಡೆ ಜನ ಕಲ್ವೆ ಆಯ್ನ ಒಂಜಿ ವಿಷಯ ಕಾಮಿಡಿ ಉಂಡು ಟ್ರ್ಯಾಜಿಡ್ಲು ಉಂಡಾಯ್ತು ಎಡ್ಡೆ ಜನಗಳು ಕಲ್ವೆ ಆಪನ ಉಂಡತಿ ಒಂಜಿ ಭಾರಿ ಬೇಜಾರು ನಂಗೆ ತೂಪನಾಗ್ಲಿಲ್ಲ ಒಂಜಿ ಬೇಜಾರು ಒಂಜಿ ಎಡ್ಡೆ ಜನಗಳು ಅಂಚಿನ ಮನ್ಪುನತ್ತು ಅಲ್ಲ ಕಲ್ವೆರ ಆಪೇರ ತಂದು ಮುಂಜೆ ನಡತನ ವಿಷಯ ನಾನು ಬರ್ಸಾರು ಅಂತ ಫುಲ್ಲು ಮರ ಬರ್ಸಾಗ ನಡತನ ಘಟನೆ ಫ್ರೆಶ್ ಬರ್ಸಾವಾರ ಜಾಡಿ ಬಲ್ಲ ಬ್ಯಾಂಕ್ ಹೋಯ್ನಿ ಬ್ಯಾಂಕ್ಡು ಉಲಾಯಿ ಫುಲ್ಲು ಜನ ಉಂಡು ಈ ಬ್ಯಾಂಕ್ಗೆ ಪೋಣದಾದ ಹೊತ್ತಿನಿ ನಮ್ಮ ಕೊಡೆನು ಬ್ಯಾಂಕ್ದ ಎದುರು ಅಲ್ಪ ದೀಪುನಿ ಕೊಡೆನು ಬ್ಯಾಂಕ್ದ ಎದುರು ದೀಪ ದಾಯ ಬಣ್ಣದಂಡ ಉಲಾಯಿ 10000 ಜಾವು ಚಂಡಿಪ್ಪನ ಅದಕ್ಕೆ ಬ್ಯಾಂಕ್ದಲ್ಲಿ ಒಂಚಿಗೆ ಪೂರ ದೀದು ಮಸ್ತು ಕೊಡೆ ಉಂಡು ಅಲ್ಪ ಬ್ಯಾಂಕ್ದೊಲೆಲ್ಲ ಫುಲ್ಲು ಜನ ಉಂಡು ಯಾನೊಂಚೂರು ಕ್ಯೂಟು ಪೂರ ಅಂತ್ಯ ಇಂಗ್ಲಂಜ್ ಕಾಸು ತೆಪ್ಪರೆ ಎತ್ತನು ಕಾಸು ದೆಪ್ಪರೆಲ್ಲ ಪಾಡೆ ಎಲ್ಲಿ ಅಮೌಂಟ್ ದೆಪ್ಪರೆ ಎತ್ತರು ಮಂచి ಎಲ್ಲ ಕ್ಯೂಟ್ ಅಂತ್ಯ ಅದು ಫುಲ್ಲು ಜನ ಉಂಡು ಆ ಬ್ಯಾಂಕ್ಡು ಫುಲ್ಲು ಜನ ಇರ್ತಾನೆ ಐಟ್ ರಡ್ಡು ಜನ ಕೊಡೆ ಪಾತಂದು ಬೈಜೇರು ರಡ್ಡು ಜನ ಕೊಡೆ ಪಾತಂದು ಬೈಜೇರು ಎಂಜಿನದು ಈ ವಿಷಯ ನಡತನೆ ಪಿದಾಯಿ ರೋಡ್ಡು ಬುಕ್ಕ ನಡಿಪಾಯ ಕಲ್ಪ ವಿಷಯ ಗೊತ್ತಾಂಡು ಆನ ಏನು ಬಣ್ಣಗ ಯಾನೊಂಜಿ ಇಮೇಜ್ ಬಂದೊಂದು ಬರ್ತೇನೆ ಇಂಚ ನಡತನ ಘಟನೆ ಆದಿಪ್ಪು ಒಂದು ಸಾಧಾರಣ ಅಂಚನೆ ಉಂಡವು ದೇ ರಡ್ಡು ಜನ ಇಟ್ಟು ಕೊಡೆ ಕೊನೆಜೇರು ಬ್ಯಾಂಕ್ದೊಲಾಯ್ಡು ಒಂಜಿ ಜನ ಪಿದಾಯಿ ಬರ್ತನು ಅದಂತ ಕಾಸು ಬರೋದು ಅದಂತ ಬೇಲೆ ಬರೋ ಅದು ಪಿದಾಯಿ ಬತ್ತಿಂಚ ತೂನಾಗ ಬರ್ಸ ಫುಲ್ಲು ಬರ್ಸ ನಿಜ ಪೋಪು ನಿಂಚ ಬ್ಯಾಂಕ್ಗಳಲ್ಲಿ ಬೆದರು ಕೊಡೆ ಉಂಡು ಕೊಡೆ ರಾಸಿ ಉಂಡು ಈ ಜನದ ಬಂತಂಡು ಒಂಜಿ ಕೊಡೆಕ್ ಕೈ ಕೊರ್ದು ಕೊಡೆ ನಿಂಚ ಬುಡ್ಪಾದು ಎದುರು ಪೋಡು ಎದುರು ಪೋದನ ಕೂಡ ಒಂಜಿ ಜನ ಇರತ್ತೆ ಅರೆಡ್ಡೆ ಜನ ಆರು ಕೊಡೆ ಕೊನೆಜೀರು ಅಲ್ಲ ಮಿಸ್ ಆದಿಲ್ಲ ಅಲ್ಲಿ ಮರತ್ತದು ಕೊನೆ ಇದನ್ನ ಅದಿಪ್ಪೋಡು ಗಾಡಿ ಮಿನಿ ಬತ್ತು ಸೀದಾ ಬ್ಯಾಂಕ್ ಬರ್ತಿರೋದನ್ನ ಆರು ಕೊಡೆ ಅಂಚ ಬುರ್ದು ಬರ್ತಾನೆ 6 ಬತ್ತಿರ್ಬಿದೆ ಬಣ್ಣಗೆ ಕೊಡೆ ಬರ್ತಂದು ಎದುರು ಜನ ಪೋಂದುಂಡ ಒಂಜಿ ಈತೆಟಿ ಗ್ಯಾಪ್ಡು ಅಪ್ಪ ನಂಬಿರ್ತದ ಮಂತೇರು ಲೆತ್ತೇರು ಓಯ್ ಅಣ್ಣ ಓಯ್ ಗೊತ್ತಿಲ್ಲ ಓಯ್ ಒಂದು ಲೆತ್ತೇರು ಈ ಜನದಂತನು ಒಂದು ಕೊಡೆತ್ತಾರೆ ಬತ್ತೇರು ಈ ಜನ ಬೀಸ ಪೋಂಡು ಎದುರು ಬೇರೆ ಬುಕ್ಕಲ್ಲ ಲೆತ್ತೊಂದು ನನ್ನ ಚಂಡಿ ಆಪ್ ನೋಡ್ತೀವಿ ರಿಕ್ಷಾ ಪಾರ್ಕದ ಪೋಯ್ ಬಂದು ಈ ಜನ ಬಲ್ತೇರು ಬಲ್ತು ಬೋದು ಕೊಡೆತ್ತಾಡೆ ಅಡೆಡೆ ಎತ್ತನ ಆ ಜನ ದೆತ್ತು ಕೊಡೆನ ಕೈಟ್ ಕೊಡ್ದು ಬಂದು ಸಾರಿ ಅಣ್ಣ ಬಂದು ಸಾರಿ ಬಣ್ಣವಾರ ಈ ಜನಕ್ಕೆ ಬೇರೆ ಫುಲ್ಲು ಕನ್ಪಿಸಂದು ಅದು ವಿಷಯ ಮಜನ ಕೊಡೆಂಗೆ ಕೋರ್ನು ಸಾರಿ ಮನೊಂದುಂಡು ದಾದಾದಿಪ್ಪು ವಿಷಯ ಇಂಚ ಅಲಚನೆ ನಿಜ ತೂನಾಗ ಬೇರೆ ಮೈನು ಕೊಡೆತ್ತ ದನಿ ಪಿರಾಡ್ದು ಬರೋದಿಲ್ಲೇರು ಆ ಜನ ಬತ್ತನ ಆ ಜನ ದನಿ ಬಂಡು ಅಂತೆ ಚಿಲ್ಲರೆ ಜನ ಕುಲ ಮಲ್ಲ ಒಂದು ಚಿಲ್ಲರೆ ಜನ ಆ ಜನ ಒಂದು ಪಚ್ಚೆ ಬೆದಮ್ಮ ಅನ್ಪೇರ ಅಂಚಿನ ಒಂದು ಪಚ್ಚೆ ಬೆದಮ್ಮ ಒಂದು ಕೆಂಪು ಬೆದಂಬು ಅಂಚಿನ ಜನ ಈ ಜನ ಬತ್ತದು ಕೊಡೆ ಕೈಟ್ದ ಇಂಜೆ ಪಾತನ ಈ ಜನ ಸುರುವಿ ಈ ಜನ ಬತ್ತನೆ ಪಚ್ಚೆ ಬೆದಂಬು ಕೆಂಪು ಬೆದಂಬುದ ಬತ್ತನೇ ಈ ಜನ ಸುರುವಿ ಇಜ್ಜೆ ನೀಲಿ ಕಣ್ಣು ಬಿಡದು ನಿಕ್ಲಿ ಹಿಂದೂ ಏನು ತಿಕ್ಕಿನಲ್ಲ ಕೊಡೆ ಪೂರ ಪಾತಂದು ಹೋಗ್ನೆ ತಿಕ್ಕಿನಲ್ಬಾರ್ದು ಪೂರ ಕೊಡೆ ಪಾತಂದು ಹೋಗ್ನೆ ಧರ್ಮೋ ಗಾರಿಗೆ ಆ ಎಡ್ಡೆ ಜನಕ್ಕೆ ಆತಲ್ಲ ಕೆಲವು ಬಾತಿರ್ನಿಗೆ ಜನ ಕೆಲವು ಬಾತಿರ್ನ 5 ಜನ ಬರ ಸೇರ್ನಿ ಯಾನಲ್ಲ ಉಪಾಯ ವಿಷಯ ಬರ ಕೇಂಡೆ ಜನಕ್ಕೆ ಆ ಜನರು ಕೊಡೆ ಒರಿನ ದೆತ್ತೊನ್ನ ಜನತ್ತು ಮುಂದು ವೆಂಚ ಕೈಗೊರ್ಮ ಜನತ್ತು ದೂರದ ಜನ ಕೈಗೊರ್ದು ಹೋತು ಕೈ ಕೊಡ್ತಾನೆ ಬೇರೆ ಪೋಯ್ನಾರಿಂಜ ನಾಟು ಬೇರೆ ಚಂಡಿ ಹಾಪುನ ಅಂದೊಟ್ಟಿಗೆ ಆಡಟ ಪೋಯಾರ ಟ್ರೈ ಮಾಡ್ತಾನೆ ಆ ಬೇರೆ ಕೊಡೆ ಕೊಡ್ದು ಪೋಯ್ನ ಕೈಟ್ ವಿರೋಧ ಬತ್ತನೆ ಇದಂತೆ ಎನ್ನ ಕೊಡೆ ಬೇರೆ ಲಕ್ಕದನೆ ಆದಿಪ್ಪೊಡು ಆಗ ಮಂಡೆ ಬತ್ತನೆ ಆಯಲ್ಲ ಐಟ್ ಏನೆಲ್ಲ ತಪ್ಪುಲ್ಲ ಇಜ್ಜಿ ನಿಜ ತಪ್ಪು ಫಸ್ಟ್ ಕೊನೆನೇ ತಪ್ಪು ಉಂಡು 5 ನಾನು ತಪ್ಪಿಜ್ಜಿ ಒಮ್ಮೆ ನೆರ್ನಲ್ಲ ತಪ್ಪಿಜ್ಜಿ ಅಲ್ಲ ಅವು ನೆರ್ನಾಗ ತೂಣಲ್ಲ ನಮ್ಮ ಜನ ಇಂಚಿನ ಕಣ್ಣುನ ಜನಗಳು ಪೂರ ಹತ್ತು
ಪುನಃ ಕೊಡೆ ತಂಗಡಿ ಹತ್ತು ಕೊಡೆ ಫ್ಯಾಕ್ಟ್ರಿ ಮಾಡಲಿ ಅಂಜನೆ ಜನ ಬೇಕಾದ್ರೆ ತೂದಲ್ಲ ರಿಕ್ಷಾದಾರ ಬತ್ತೇರು ಭತ್ತ ತಕ್ಕ ಕುಡಿಯರು ಐದು ರೇಟ್ಲು ಒಂಜನ ನಾವು ಪಂಡೆ ನಾನು ಆ ಜನ ನೆನಪು ಎಂಚಿನೇ ನಿಕ್ಲೆ ಚಿಕ್ಕನಾಗ್ಲ ಊರ ಕೊಡೆಯನ್ನು ಕಾಣೋದು ಆವಿಡ ಅದು ಆ ಜನ ಕುಂಜಿ ಹೊಡೆದು ಆ ಸೈಡ್ ಎಕ್ಸ್ಟ್ರಾ ಜನ ಕುಳಿತಾರೆ ಅದಕ್ಕೆಲ್ಲ ನೆರಡೆ ಪದ್ಯ ಬಣ್ಣ ಕೋರಸ್ ಇಪ್ಪೇರದ ರಾಗವಾಟ್ರೆ ಅಂಚಪ್ಪೇರಿಗೆಲ್ಲ ಅಂಚೆ ನಾವು ಉಳ್ದ ರಿಕ್ಷಾದ ಅಪ್ಪ ಬತ್ತೇರ ಕುಲ್ಲ ಅಂಪೇರು ಅದು ಸೀದಾ ಬೇತವರ ಸಾಮಾನು ಒದ್ದೆ ತೊನೆರೆಪ್ಪು ಆರು ಸೀದಾ ಪೋಯಿನಿಲ್ಲಡೆ ಮುಖ ಅಂಕ್ಲ ಇಂಚಿ ಬತ್ತೆ ಇಂಚಿ ಬಣ್ಣ ಇಮೇಜ್ ಒಂಜಿ ಒಂದು ಬತ್ತನೆ ನೀವು ನಡತ್ತನೆ ಘಟನೆ ಇಂಚ ಆದಿಪ್ಪು ಒಂದು ಅಂಚ ವಿಷಯ ಮಸ್ತು ನಡಪುನಿ ಕೆಲವು ನಮ್ಮ ಧರ್ಮಗೊಂಜಿ ಕಲ್ವೆ ಆತ ಅಂದೊಂಜಿ ಬೇಜಾರು ಎಂಕ್ಲೆ ಬೇಜಾರನಲ್ಲ ತೂದನಾಗ ಅವರು ಅಂಚಿನ ಜನ ಹತ್ತು ದಾದಾನ್ಮಣೆ ದೇವೇರು ನಿಕ್ಕೊಂಜಿ ಕಲ್ವೇನು ಮಮ್ಮೊಂಜಿ ಎಲ್ಲ ಬರೆದಿತ್ತೇರ್ನಲ್ಲ ದಾದಾನ ಪೆರ್ಲಾಪಿಜಪ್ಪ ದಾದಾನ ಪೆರ್ಲಾಪಿಜಿ ಇಂದೇ ನಮ್ಮ ಆಜಿ ಅಯ್ನು ಪದ್ನೇನು ಮನ್ಪೋಲಿ ಆಜೇನು ಏಲ್ಲ ಮನ್ಪೋಲಿ ನಾವು ನರಮಣಿ ಅದಕ್ಕೆ ಮನ್ಪೇರಾಪುಂಡು ಆಜಿ ಪದ್ನೇನು ಮನ್ಪೋಲಿ ಕೋಡಿಸಾದ ಎಂಜಾಲ ಅಂತ ಅಂಜ ಮನ್ಪೋಲಿ ಆಜಿ ಏಳು ಮನ್ಪೋಲಿ ಕಮ್ಮಿಲ ಅನ್ಪೋಲಿ ಎಂಜಾಲ ಅಂತ ಅಣ್ಣ ದೇವೇರ್ನ ಆಜಿ ಪದ್ರಾಡೆ ನೀನು ಏರೆಗ್ಲ ಚೇಂಜ್ ಬೇರೆ ಮಾತಾಡಲು ಒಂಜಿ ಲೆಕ್ಕ 6 6 12 ಅದು ಮೊಲಂಚೂರು ಎಲ್ಲಿ ಬಂದು ಅಂತಿತ್ತೇರದನ್ನ ಯಾರಿಗೆ ಒಂಜಿ ಕಪ್ಪು ಚುಕ್ಕ ಎಲ್ಲಿ ಬೂರಾಡು ಒಂಜಿ ಇಂದು ಅದನ್ನ ಅದು ಯಾರನ್ನ ಇಂಚೆ ಇಮೇಜ್ ಒಂದು ಬರ್ತದೆ ಅದು ಇಂಚ ದಿಪ್ಪು ನಡತನ ಘಟನೆ ನಾನು ನೆಕ್ಸ್ಟ್ಗೆ ಕೂಡ ಒಂಜಿ ಎಡ್ಡ ವಿಷಯದೊಟ್ಟಿಗೆ ಬರ್ಪೇನು ನಾನವರ ಮಗೆ ಮಾತೆರೆಗ್ಲ ತೂಪನ ಮಾತೆರೆಗ್ಲ ಸಪಟವಂತರ್ಲಿ ಮುರಾಣಿ ಕೆಲವು ಕಮೆಂಟ್ ಮಾಡಿದೇರು ಕಮೆಂಟ್ ಮಾಡೋರು ನನಗಿಲ್ಲ ಸರಿಟೆ ಬ್ಯಾಟ್ರಲ್ಲಿ ಕೊಂಚ ಒಂಜಿ ನೆರ್ದು ಆ ಥರ ಒಂಜಿ ಇದೆಲ್ಲ ಮಕ್ಕರ್ ಮತ್ತು ಹೋಡು ಆಗ ಅಲ್ಲಿ ಬರ್ತದೆ ಮಕ್ಕರ್ ಹೋದ್ರು ಜನ ಸರಿತೆ ಕಾಮೆಂಟ್ ಆ ಥರ ಒಂದು ಸೂಪರ್ಗೆ ಬರು ಹೆಂಗೆ ಒಂಚೂರು ಸೂಪರ್ ಟ್ಯಾಂಕ್ ನೋಡು ಒಂಜಿ ಬೇತೆಲ್ಲ ಹೋಡು ಮತ್ತು ನೆರ್ದು ಹೋಡು ಎಕ್ಲೆಗೆ ನಿಮ್ಮ ನೆರಡೆಯನ್ನು ನಾವು ಕೃತಜ್ಞತಾಪೂರ್ವಕವಾಗಿ ಸ್ವೀಕರಿಸಲಾಗುತ್ತದೆ. ಬಾಯ್